ಎಂಕಲ್ ಕಾಂಡೇರ್ ತಿಂಜಿ ಬೇಕಾದ್ರೆ ತಿಂಡಿದ್ ಬೆನ್ಪ ಬೊಕ ದಾದ ಕರ್ಮ ಇರ್ ದಾದ ಅನ್ಪಾರ ಅನ್ನ ಬೊಕ್ಕಡೇರ್ ಕುಲ್ಲೇರ. ಏ ಇಂದೆ, ಏ ಕಂಡೋಜ ನಿಕ್ಕ. ಏ ಮೊಬೈಲ್ ಡಾಣ ಅಮ್ಮಡ ಪಾತಿರೊಂದು ಬೋಂದುಲ್ಲಿ ಕಜ ಒಂದು ಎತ್ತಾಕ್ತೀನಿ ತೂಯೋರೆ. ಶ್ಯೆ. ಬಜಿ ನರಮಣಿ ಇಂದಿಯೇ ಮತ್ತ. ಬಜಿ ಗಾಸ ಅಂಟುಲ್ಲು. ಆಯ್ ಉಪ್ಪೇರ ಇಂಚ ಉಲ್ಲೆ ತೂಲೆಗೆ ಆತ ಚೋಕದ ಪ್ಯಾಂಟ್ ಶರ್ಟ್ ಬಾರ್ದಿ. ಬೋರಿ ಬಸವೆ. ಮಲ್ಪುಣಿ ಬೇಲೆ ಇಂಚಿನ ಮತ್ತ ನರಕ ನಾಚಿ ಕೆಟ್ನೆ ಹಣೆ ಬರ ಕೆಟ್ನೆ ಮೂಜಿ ಕಾಸ್ತೆ ದೆತ್ತು ದೀಕ ದೀಕಂದಾಪುಂಡೋಗ ಅಂಚತಿ ನರಕ ತೂಲಿ ಇಂಗ್ಲು ಉಂತದ ಪಾತೇರೊಂದುಲ್ಲ ತೋಜ ಯಾತೆ ಯಾನ್ ಮಲ್ಲೆ ಜಾನ ಕಜ ಬಿದ್ದಿನಲ್ಲಿ ಇರ್ಲಕಂದಿರ ಒಂಜಿ ಈ ನಮ್ಮನೆ ಕೋಟು ಬಾರ್ದು ಉಂತುದಾರ ಕಣ್ಣು ಪುಡಾದ್ರೆ ಅತ್ತಿ ಆಯನ ಕಣ್ಣು ಪುಡಾದ ಮೂಜಿ ಸಾಧ್ಯ ಅಲ್ಪ ಬೂರ್ದು ಪೋಯರೆ ಹಣೆ ಬರ ಕಟ್ನೆ ನಾಚಿ ಕೆಟ್ನೆ ದರಿದ್ರ ಬತ್ತಿನಿ ಅಂಜಿನ ಅಕಲ್ ಮತ್ತೆ ಬದುಕೇರ ಬಲ್ಲಿ ಅಕಲ್ ಮತ್ತೆ ಲೋಕ ಬಾರಯ್ಯೋ ಮತ್ತ. ಹೇ ಹೇ ಎಂಕಲ್ ತಾನೆ ಎಂಕಲ್ ನೇಯ ಎಂಕಲ್ ಬಂಜಿತ ಬಡಿಗೆ ಬೆನ್ಪುಡಿ ಗೊತ್ತಾಣತ್ತ ಎಂಕಲ್ ನರಮಾಣಿ ನಿಕ್ಲೆಲಕ ಅವು ನೆನಪುಪ್ಪಾಡು ಎಂಕಲ್ ಬಂಡ కొంచెం ಕಜಾ ಬಜ್ಜು ನಕಲು ಬಂಡ కొంచెం ನರಕ್ಕ ದಕ್ಕಲಿಂದು ಎಂಕಲ್ ಗಲೀಜು ದಕ್ಕಲಿಲ್ಲ. ಎಂಕಲ್ ಮನಸ್ಸು ಎಡ್ಡೆ ಉಂಡು ಗೊತ್ತಾಣತ್ತ. ಎಂಕಲ್ ನಿಲನಕನ ಇಲ್ಲ ಕುಟುಂಬ ಉಂಡು ಪಾತಿರ್ವಾಲ್. ಎಂಚಿನ ಗಸಂಟು ನಕುಲುಲ್ಲೇರಿ. ಆ ತುಯ್ಯರೆ ತುಯ್ಯರೆ ನಿಕಲ್ನ ನೆಟ್ ಮತ್ತ ಚಾನಲ್ಡ್ ಇಂಜಿನ ಮತ್ತ ದೆಪ್ಪೊಡಿ ಪಕ್ಕಡೆ ನರಕ ಮತ ಸಿ ಗಲೀಜಿ. ಅದು ಕಾರ ಮುಂದೆ ದಕ್ಕದು ಪೋಯಿನಿ ఆయన ಅವೆ. ಫೋಟೋ ಗೆಪ್ಲೆ, ಫೋಟೋ ಗೆಪ್ಲೆ. ಫೋಟೋ ಏರು. ಫೋಟೋ. ನಿಕಲ್ನ ಜನಟ ಬನ್ನಿ, ಬಂಡ್ಲೆ ಬಂಡ್ಲೆ. ದೆಪ್ಪುಲೆ. ಗೆಪ್ಲೆ ఆయన ಫೋಟೋ ಗೆಪ್ಲೆ, ವಿಡಿಯೋ ಗೆಪ್ಲೆ ಮಲ ಮಲ. ದೆಪ್ಪುಲೆ ದೆಪ್ಪುಲೆ ಆನೆ ಬರಕಟ್ನೆ ಗೊತ್ತವಳು. ಹಾ. ಆ ಇಂಚಿನ ఆయన ಮಾತ ಗೆಪ್ಲೆ ಆ ಎಕಡ ಈ ಬಾಟಲ್ ದಕ್ಕದ ఆయన ఆయనಗೆ ಪೊಡ್ಚಿ. ಅದೇ ಅದೇ. ಅತ್ತು ఆయన ಮಾತ ಗೆಪ್ ಮಾತ್ರ ಗೆಪ್ಲೆ ಒಂದು. ದೆಪ್ಪುಡೆ ಅಂಚ ತಕ್ಲೇನು ಬೇತಕ್ಲೆ ತೂವಡ ಅಪ್ಪ ಗೊತ್ತಾಪುಂಡು. ಆ ಏತ್ ಜನ ಆಗ ಪೊಣ್ಣು ಕೊರ್ಪುನಕ್ಲ ಕೊರ ಇರ್ತದೆ. ಒಂದು. ಅದೇ ನಿಜವಾದ ಎಂಕಿನ ಅಂದಕ್ಕೆ ಕೆಲವರು ಮತ್ತೆ ಎಡ್ಡೆಂತಿನ ಅಕ್ಲು ಉಲ್ಲೇರು ಐಕಂದು ತೊಟ್ಟ ದೀಪೇರಿ ಐಟೇ ಕೊನದು ಕಜವ ಪಾಡೋಡು. ಕೆಲವು ನಿರ್ಮಲ ಉಪ್ಪುಂಡು ಮಾತ ಕೆಲವು ದಕ್ಲೆ ಓಲು ತ್ರೋ ಮಲ್ಪೊಡುಂದೆ ಐತಿ. ಸತ್ಯ. ಅಂಚ ಮಂತೆ. ತುನಗ ಒಂಜೇ ಪೆಟ್ಟು ನಮನೆ ತ್ರೋ ಮಲ್ಪು ಗಂಧ ಆಸ್ತು ಕೋಪ ಆಪುಂಡು. ಸತ್ಯ ಪನ್ಪೆ ಚೆನ್ನಮ್ಮ, ಅವ್ವೇ ಪ್ರಶಸ್ತಿ ಎಂಕ್ ಮುನಿ ಕೊರ್ತುವೆರಡ ಯಾನ್ ಪ್ರತಿಭಟನೆ ಅದು ಅವಲೆ ಪಿರದಿದ್ ಬೈದ್ವೇನ್. ಪ್ರತಿಭಟನೆ ಪ್ರತಿಭಟನೆ ಯಾನ್ ಪ್ರತಿಭಟನೆ ಮಲ್ತೀನಿ ಯಾನಾಕ್ಲು ಮಾತೆರ್ಲ ಪೋಯ್ ಬಕ್ಕ ಅರ್ತದ ಕ್ಲೀನ್ ಮಲ್ತದ ಈಜ ಅವು ಎನ್ನ ಪ್ರತಿಭಟನೆ ಪ್ರತಿಭಟನೆ ಬಣ್ಣ ಬಾವುಟ ಬರ್ತಂದು ಇಡೀ ಬೊಬ್ಬೆ ಪಾಟಿ ಪಟ್ಟಿಗೆ ಪ್ರತಿಭಟನೆ ಅತ್ತಿ ಪ್ರತಿಭಟನೆ ಎಂದು ಬಂಡ ಇದು ಪಿದೆ ಇವ್ರದಕ್ಲು ಪ್ರತಿಭಟನೆ ಮಲ್ಪೇರು ಒಂಜಿ ಅರ್ಧ ಗಂಟೆ ಒಂಜಿ ಆಗ ಸಂಬಳ ಹೆಚ್ಚ ಅವಡ್ದಂಡ ಅರ್ಧ ಗಂಟೆ ಬೇಲೆ ಹೆಚ್ಚ ಮಲ್ತದ ಪ್ರತಿಭಟನೆ. ಓ ಪಂಡ ಬೇತೆ ಕಲೆಗೆ ಉಪದ್ರ ಮಲ್ಪಂದೆ ಪ್ರತಿಭಟನೆ. ಉಪದ್ರ ಮಲ್ಪಂದೆ ಪ್ರತಿಭಟನೆ ಮಲ್ಪೋಡು ಒಂದು ಒಟ್ಟು ಅವಚ್ಚಿ ಅವಚ್ಚಿ ಎಂಗ್ಲ ಮುಟ್ಟಲ್ಲ ಮೀಯರೆ. ಓಕೆ ಓಕೆ ಅಂಚ. ಅಷ್ಟೇ ನಿಖಲ್ ನಿರ್ಮಲ ತೇ ಎಂಕಲ್. ಇಜ್ಜಿ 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 ಅಂಚದಾಲ ಇಜ್ಜಮ್ಮ. ಹೆಂಗ್ ಮತ್ತೆ ನರಕ ಮುಟ್ಟುದು. ಅಂಚದಾಲ ಇಜ್ಜಿ ಚೂರು ಮುಟ್ಟುವೆ. ನಮಲೆ ಕಂತಿನ ಈ ಉದ್ಯೋಗ ಇತ್ತಿನಕ್ಲ ನಮ್ಮ ಸಂದೇಶ ಅಂದತ್ತು ಎನ್ನೊಂಜಿ ಪಾತೆರ ಪಾತೆರ ಎಂಕಿನ ಅಂದಕೇಂಡ ಎಂಕಲ ಉದ್ಯೋಗ ಎಂಕಲು ಕಜಾವು ಪೆಜ್ಜುನಕ್ಲು ಮಾತ ಪನ್ಪೇರು. ಎಂಕಲು ಕಜಾವು ಪೆಜ್ಜುನಿಂದ ಪಂಡ ಸ್ವಚ್ಛ ಸ್ವಚ್ಛ ಅಂದ್ ಪಂಡ ಮಾತ ಬತ್ತನೈಟ್ ಮನಸ್ಸು ನಿರ್ಮಲ ಲೋಕ ನಿರ್ಮಲ ಪೂರ ಐಟ್ ಎಂಕಲಿತ್ತ ಕಜವು ಪೆಜ್ಜುನಕ್ಲಿಂದಾಂಡ ಕೆಲವು ಇಲ್ಲಲು ಪೋರ್ತನಾತ್ ಕಜವು ಮಲ್ಪೇರು ಐನು ಪತ್ತೊಂದು ಪಡ್ಪುನ ರೀತಿ ತೂಂಡ ಎಂಕ್ಲೆಗೆ ಆಪುಂಡು ಒಂದು ಬೇತಾಕ್ಲಿನ ಕಜವನ್ನು ಮುಕ್ಕುಲು ತುಂಬೊಂದು ಬತ್ತಿನ ಐನು ಕನಪುನ ಕಾಕಲ ಫೇಸ್ ತೂಡು ಮೋನೆ ತೂಡನ್ನ ನೇ ನರಕ್ಕದ ಇಂಚ ದಕ್ಕದ ಪೋಪುನಿ ಅವೇನು ಎಂಕಲ್ ಪೆಜ್ಜೊಚ್ಚನ್ನ ಐನು ಪೆಜ್ಜಿದ್ದು ಬೇತೆ ಬೇತೆ ಮಲ್ಪೊಚ್ಚೆ ಅಪ್ಪ ಎಂಕಲ್ ನಿಕ್ಲೆಲ ಕಂತಿನ ಮನುಷ್ಯರೇ ಅತ್ತೆ ಅವು ನಿಕ್ಲೆಗೆ ಅರ್ಥ ಆಪುಜಿ. ಎಂಕಲ್ ಕಜವು ದಕ್ಕಲತ್ತೆ ಕಜವು ಪಾಡುನು ನಿಕ್ಲು ಅಂಚ ಕಜವು ದಕ್ಕಲು ನಿಕ್ಲು ಎಂಕಲ್ ನಿರ್ಮಲ ಮನ್ಪುನಕಲು ಎಂಕಲ್ ನಿರ್ಮಲ ಇತ್ತಿ ಎಂಕಲ್ ನಿರ್ಮಲ ಮಲ್ತಿನೇಟ್ ನಿರ್ಮಲವಾದ ಉಪ್ಪುನು ಪನ್ಪುನ ನೆನಪು ದೀದು ಎಂಕ್ಲೆನ್ ಎತ್ತಾರ್ನೆ ಯಾವು ಎಂಕ್ಲೆನ್ ಅಂಚಲೆತ್ತಿಜಿಲ್ಲ ಮಲ್ಲೇಜಿ ನೇ ನೇ ಕಜವು ಮೂಲೊಂದು ತೊಟ್ಟೊಂಡು ಕೊಣಪರ ಅಂದಗೆಲ್ಲ ಎಂಕಲ್ ಪೊರ್ಲುಡು ಬತ್ತಾಯಿನ ಕೊಣಪ.